ಅಯೋಧ್ಯೆಡು ಭವ್ಯ ರಾಮಮಂದಿರ ನಿರ್ಮಾಣದ ಭೂಮಿ ಪೂಜೆದ ಸಾಕ್ಷಾತ್ಕರಣಗಾದ ನೂದು ದೈಕ್ಲಿನ್ ಪಟ್ಟುನ ಕಾರ್ಯಕ್ರಮ ತೋಕೋಡುದ ಶ್ರೀ ಸಾಯಿ ಪರಿವಾರ ಸಂಸ್ಥೆ ವತಿರ್ದು ಬಿಜೆಪಿ ಮುಖಂಡರು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ರೆನ ಇಲ್ಲ ಜಾಲ್ಡು ಬುಧವಾರ ನಡಪಾಯಿರು. ಹಿಂದೂ ಯುವ ಸೇನೆ ತೋಕೋಡು ಶಾಖೆ ಜೈ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಶ್ರೀ ಸಾಯಿ ಪರಿವಾರದ ಸದಸ್ಯರಿಗೆ ದೈಕ್ಲಿನ್ ಪಟ್ಟಿಯರು. ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಪುರಸಭಾ ಅಧ್ಯಕ್ಷರು ಶ್ರೀ ರಾಜೇಶ್ ಉಚ್ಚಿಲ್ ಇಲ್ಲಡು ದೈನಡ್ಪನ ಅಭಿಯಾನಗ ಮೆಚ್ಚುಗೆ ತೋಚಾಯರು. ಶ್ರೀರಾಮ ಅಯೋಧ್ಯೆ ಶ್ರೀರಾಮ ಚಂದ್ರನ ಭವ್ಯವಾಯನ ಅವಂಜಿ ದೇವಸ್ಥಾನಕ್ಕೆ ಇನ್ನು ಮುಹೂರ್ತ ಮಲ್ಪನಂಚಿನ ಕಾಲಘಟ್ಟ ಕಾರಣ 500 ವರ್ಷದಿಂದ ಆ ಹೋರಾಟದ ಫಲ ಇನ್ನು ನಮ್ಮ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಆ ಒಂಜಿ ಮುತಾಲಿಕೆಡ್ ಇನ್ನು ಶಿಲಾನ್ಯಾಸ ಆಪನಂಚಿನ ಆ ಒಂಜಿ ಪುಣ್ಯದ ದಿನಟ್ ಇನ್ನು ನಮ್ಮ ದಂಡ ಇನ್ನು ಪರಿಸರನ ಒರಿಪುನ ಅಂಚಿನ ಕಾರ್ಯಕ್ರಮ ಪರಿಸರದ ದೈ ನಡೆದು ಪರಿಸರನ ಒರಿಪವನಂಚಿನ ಕಾರ್ಯಕ್ರಮದ ಒಟ್ಟಿಗೆ ಇನ್ನು ಸಾಯಿ ಪರಿವಾರ ಮಂಜಾತ್ ಪ್ರವೀಣ್ ಪಂಡ್ಲೆಕ್ಕನೆ ಒಂಜಿ ಹಲವಾರು ಕಾರ್ಯಕ್ರಮ ಬರ ಲಾಕ್ಡೌನ್ ಆಯ್ನಂಚಿನ ಸಂದರ್ಭಡು ಆಸಕ್ತ ಜನಕುಲೆಗೆ ಅಕ್ಲಿಗೆ ಇನ್ನು ವ್ಯವಸ್ಥೆ ಒಂಜಿ ವನಸ್ಥ ವ್ಯವಸ್ಥೆ ದಾಂತನಂಚಿನ ಈ ಸಂದರ್ಭಡು ಅಕ್ಲನ ಆ ಒಂಜಿ ಕಷ್ಟನ ಇನ್ನು ತೆರೆದು ಅಕ್ಲಿಗೆ ಆ ವನಸ್ಥ ಕೊರಪನಂಚಿನ ವ್ಯವಸ್ಥೆ ನಿರಂತರವಾದ ಮಲ್ತದು ಐತೊಟ್ಟಿಗೆ ಆರೋಗ್ಯದ ಇನ್ನು ಏರ ಅನಾರೋಗ್ಯ ಪೀಡಿತರಾದ ನಿರ್ಗತಿಕರುಲ್ಲೇರ ಅಂಚಿನ ಅಕ್ಲೆಗೆ ಇನ್ನು ಸಹಕಾರ ಕೊರಪನಂಚಿನ ಒಂಜಿ ಮಹತ್ತರವಾಯನಂಚಿನ ಕಾರ್ಯಕ್ರಮ ಮಲ್ತನೆ ಹಿಡ್ದಾದ್ರೆ ಇನ್ನು ಜನಕುಲೆಗೆ ಮಾತ ಇನ್ನು ಪ್ರೀತಿ ವಿಶ್ವಾಸನ ಗೆಂದುನಂಚಿನ ಕಾರ್ಯನ ಸಾಯಿ ಪರಿವಾರ ಇನ್ನು ಮಲ್ದನು ಐತೊಟ್ಟಿಗೆ ಇನ್ನು ಪ್ರವೀಣ್ಯರು ಇನ್ನು ನಮ್ಮ ದೇವಸ್ಥಾನದ ಭವಾನಿ ಶಂಕರ್ ಶಾಂತಿ ಇನ್ನು ಯಾರನ್ನ ದೇವಸ್ಥಾನದ ಇನ್ನು ಬಿಲ್ವಪತ್ರದ ದೈ ಈಶ್ವರಗೆ ಪ್ರೀತಿ ಆಯ್ನಂಚಿನ ಬಿಲ್ವಪತ್ರದ ದೈ ನಡುಪನ ಮುಖಾಂತರ ಏನಿತ ದಿನ ಒಂಜಿ ಸಾಂಕೇತಿಕವಾಯಿನ ಕಾರ್ಯಕ್ರಮ ಮಲ್ಪನ ಮುಖಾಂತರ ಪರಿಸರನ ಒರಿಪಡು ನಮ್ಮ ಪರಿಸರ ಸುದ್ದಿ ಆವಡ್ದನ್ನ ಮರ ನಡೆದು ಇನ್ನು ಕಾಲ ಕಾಲಗೂ ಇನ್ನು ಬರ್ಸೋಪಡು ಗಾಳಿ ಉಪ್ಪಡು ಮಾತ ಸ್ವಚ್ಛ ಅದು ವ್ಯವಸ್ಥಿತ ಆವಡ್ದಂಡ ದೈ ನಡೆದು ಇನ್ನು ಪರಿಸರನ ಒರಿಪವನಂಚಿನ ಕಾರ್ಯಲು ಭಾರಿ ಅಗತ್ಯ ಐನು
ಬಾರಿ ಚಾಚು ತಪ್ಪಂದೆ ಇನಿ ಒಂಜಿ ನೂದು ಇಲ್ಲಡು ಆ ಒಂಜಿ ಪೊರ್ತುಗು ಇನಿ ಶ್ರೀರಾಮನ ಅಲ್ಪ ಶಿಲಾನ್ಯಾಸ ಆಪುನಂಚಿನ ಆ ಒಂಜಿ ಸಂದರ್ಭಡು ಪ್ರತಿ ಇಲ್ಲಡ್ಲ ಆ ನೆನಪಿಗೋಸ್ಕರ ಇನಿ ದೈ ನಡೆದು ಐನು ಪೋಷಣೆ ಮಲ್ಪುನಂಚಿನ ಕೆಲಸ ಕಾರ್ಯದ ಇನಿ ಸಾಯಿ ಪರಿವಾರ ಬೊಕ್ಕ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬಾಕಿತನ ಸಂಘದ ಮಾತ ಪ್ರಮುಖರು ಸೇರೊಂದು ಇನಿ ಕಾರ್ಯಕ್ರಮನ ಇನಿ ಹಮ್ಮಿಕೊಳ್ಳೋದನ್ನು ಅವು ಯಶಸ್ವಿ ಆಡು ನನ್ನ ದುಂಬದ ದಿನಕೊಡ್ಲ ಅವು ಇನಿ ವಿಸ್ತೃತವಾದ ನನ್ನ ದುಂಬುದ ಎಡ್ಡೆ ಕೆಲಸ ಆವಡು ಆ ಒಂಜಿ ಶ್ರೀರಾಮನ ಮಂದಿರದ ಶಿಲಾನ್ಯಾಸ ಕಾರ್ಯಕ್ರಮ ಇನ್ನು ಆಯ್ನಾತು ಬೇಗ ಆ ಶ್ರೀರಾಮನ ಆ ಭವ್ಯ ಮಂದಿರ ನಿರ್ಮಾಣ ಅದು ನಂಗೆ ನಮ್ಮ ಮಾತ ನಮ್ಮ ಜೀವಿತಾವಧಿ ಇನ್ನು 500 ವರ್ಷದ ಹೋರಾಟದ ಕಾಲಡು ಆ ಒಂದೇ ನಂಚಿನ ನಮ್ಮ ಜೀವಿತಾವಧಿಡು ಇನ್ನು ಆ ದೇವಸ್ಥಾನದ ನಿರ್ಮಾಣ ಆಪನವು ನಮ್ಮ ಪುಣ್ಯ ಅಂದು ನಮ್ಮ ಎನ್ನೊಂದ ಅಂಚ ಆ ಒಂಜಿ ದಿನಟ್ಟು ನೆನಪುದಿದ್ದು ಸಾಯಿ ಪರಿವಾರ ಬಾಕಿತನ ಮಾತ ಸಂಘದ ಪರಿವಾರದ ಮಾತ ಸಂಸ್ಥೆ ಎಲ್ಲ ಐಕೆ ಗೊತ್ತು ಕೊರದು ಇಂಚಿನ ಒಂಜಿ ಪುರ್ಲಕಂಠದ ಕಾರ್ಯಕ್ರಮನ ಮಲ್ಪುನೇದಾದ್ರೆ ಮಾತೆರಗ್ಲ ಐತ ಒಂಜಿ ವಿಶೇಷತೆಯನ್ನು ತೆರಿಪವನಂಚಿನ ಕಾರ್ಯಕ್ರಮನ ಇನಿ ಮಲ್ತಿಂದು ಬೈದಿನಕ್ಕೆ ಮಾತೆರಗ್ಲ ಇನಿ ಸೊನ್ಮೇಲಿನ ಸಂದವದು ಇನಿ ಅವಕಾಶಕ್ಕಾಗಿ ನಮ್ಮ ಅವತ್ತಂದೆ ನಮ್ಮ ಇಲ್ಲನ್ನು ಗುರುಸೋದು ಪರಿಸರದ ಒಂಜಿ ಎಡ್ಡೆ ರೀತಿಯ ಎಡ್ಡೆ ಕೆಲಸ ಒಂಜಿ ಆ ಮಲ್ಪನಂಚಿನ ಕಾರ್ಯನು ನಮ್ಮ ಈ ಒಂಜಿ ಎಂಕ್ಲ ಇಲ್ಲಡು ಮಲ್ಪದ ಅವಕಾಶ ಮಲ್ತುಕೊರ್ನಂಚಿನ ಸಾಯಿ ಪರಿವಾರ ಬಕ್ಕ ಮಾತ ಸಂಘ ಪರಿವಾರದ ಬಂಧುಲೆಗ್ ಅನಂತ ವಂದನೆಯನ್ನು ಸಲ್ಲಿಸೋದನ್ನು ಪಾತ್ರರಂತ ಜೈ ಹಿಂದ್. ನಮಗೆ ಒಂಜಿ ಪುಣ್ಯ ದಿನ ಅಂತ ಪನೋಲಿ ಶ್ರೀರಾಮ ದೇವರನ್ನ ಒಂಜಿ ತುಂಬು ವಾರೀತಿಡ ಆಲೋಚನೆ ಮಂತಂದ ಅವು ಇನಿ ನಮಕ್ ಒದಗದು ಬೈದನು ಇನಿ ಅಲ್ಲಿ ಶಿಲಾನ್ಯಾಸ ಕಾರ್ಯಕ್ರಮವನ್ನು ನಮ್ಮ ನರೇಂದ್ರ ಮೋದಿನ ನೇತೃತ್ವದ ಆವೊಂದುಂಡು ಐಕ್ ಪೂರೆಗ್ಲ ನಮ್ಮ ಪ್ರತಿ ಇಲ್ಲಡ್ಲ ರಾಮಜಪ್ಪನ ಮನ್ಪೊಡೊಂದು ಪನ್ಪುನ ನೆಲೆಟ್ಟಿ ನಮ್ಮ ಪೂರ ಆ ಸಂಕಲ್ಪನ ಮುರಾಣಿದಿಂಚ ದಿವಂದ ಈ ಸಂದರ್ಭಡ್ ನಮ್ಮ ಉಚ್ಚಿಲನ ಈ ಇಲ್ಲಡ್ ಒಂಜಿ ಇನಿ ವನಮಹೋತ್ಸವ ಕಾರ್ಯಕ್ರಮದ ಮೂಲಕ ಪೂರ ಸಂಘ ಸಂಸ್ಥೆಲು ಪೂರ ಪ್ರಮುಖರು ಒಟ್ಟಿಗೆ ಸೇರೊಂದು ಒಂಜಿ ದೈನ್ ನೂದು ಇಲ್ಲಾಗ ದೈ ನಡೋಡೊಂದು ಪನ್ಪುನ ಸಂಕಲ್ಪನ ದಿವೊಂದಿನ ಭಾರಿ ಸಂತೋಷವಾಯಿನ ವಿಚಾರ ಇನಿ ನಡ್ಪುನಂಚಿನ ಈ ದೈಲು ನನ್ನ ದುಂಬಾಗ ಐನಾತ್ ಬೇಗ ಅವು ಮಲ್ಲ ಮರ ಅದು ನಮಕ್ ಗಾಳಿ ಕೊಡ್ದು ನಮ್ಮ ಆರೋಗ್ಯ ಪುರ ಎಡ್ಡ ರೀತಿಯ ಆವಾಡೊಂದು ಪಂಡದು ದೇವಡ ನಟ್ಟೊಂದು ನಂದು. ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಪಾತಿರೊಂದು ಶ್ರೀ ರಾಮ ಮಂದಿರ ಆಯ್ನಾತು ಬೇಗ ಆವಡು ರಾಮ ಮಂದಿರ ನಿರ್ಮಾಣ ಆನಗ ಈ ದೈಗುಲ್ಲ ಬುಲೆದು ಮಲ್ಲ ಆವಡು ಪಣದು ಹಾರೈಸೆರು. ಸಮಸ್ತ ಹಿಂದೂ ಸಮಾಜಕ್ಕೆ ಒಂಜಿ ಸಂತಸ ದಿನ ಇನಿ ಜಗತ್ತಿಡೆ ಒಂಜಿ ಸಂಭ್ರಮದ ಆಚರಣೆ ಮಲ್ಪನಂಚಿನ ದಿನಟುಲ್ಲ ನಮ್ಮ ಅಯೋಧ್ಯದ ರಾಮ ಜನ್ಮಭೂಮಿಡ್ ಪ್ರಭು ಶ್ರೀರಾಮಚಂದ್ರಗ್ ಭವ್ಯವಾಯಿನಂಚಿನ ಮಂದಿರ ನಿರ್ಮಾಣಗ್ ಅಡಿಪಾಯ ದೀಪನಂಚಿನ ಇನಿ ಪವಿತ್ರವಾಯಿನಂಚಿನ ದಿನದ ಸಂದರ್ಭಡು ದೇಶದೊರ್ಮೆಲ ದೇವಸ್ಥಾನಪ್ಪು ಮಠ ಮಂದಿರಪ್ಪು ಸಂಘ ಸಂಸ್ಥೆ ಮಾತಾಕ ಬಿದ್ದೆಟ್ಲ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪುನ ಮೂಲಕ ಈ ಒಂಜಿ ಸಂಭ್ರಮದ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಒಂಜಿ ಸವಿನೆನಪ ಅದು ಉರಿಯೋಡು ಪನ್ಪನೆಲೆಟ್ ಕಾರ್ಯಕ್ರಮವನ್ನು ಪಾಡೊಂದು ಬೈದ ಇಂಥ ದಿನಲ ತೊಕ್ಕೊರ್ದ ಸಾಯಿ ಪರಿವಾರ ಸಂಸ್ಥೆ ಅಲ್ಲ ಕರಿನ ಕೊರೋನಾ ಲಾಕ್ಡೌನ್ ಅಂಚಿನ ಸಂದರ್ಭಡು ಅವೇತೋ ಜನಕ್ಲೆಗ್ ಅಶಕ್ತರಿಗೆ ವನಸ್ಪಟ್ಟನಂಚಿನ ಮಲ್ಲ ಪೆರ್ಮೆದ ಕಾರ್ಯಕ್ರಮ ಮಲ್ತನಂಚಿನ ಸಾಯಿ ಪರಿವಾರ ತೊಕ್ಕೊಟ್ಟು ಐತೊಟ್ಟಿಗೂ ವೈದ್ಯಕೀಯವಾದ ಬೇತೆ ಜನಕ್ಲೆಗ್ ಅಕ್ಲ ಆರೋಗ್ಯದ ದೃಷ್ಟಿಲ್ಲ ಸಹಕಾರ ಕೊರ್ನಂಚಿನ ಸಾಯಿ ಪರಿವಾರ ಸಂಸ್ಥೆ ಇನ್ನು ಅಯೋಧ್ಯದ ರಾಮ ಮಂದಿರ ಜನ್ಮಭೂಮಿಡ್ ಪ್ರಭು ಶ್ರೀರಾಮಚಂದ್ರಗೆ ಭೂಮಿ ಪೂಜೆ ಆಪುನಂಚ ಸಂದರ್ಭಡು ಈ ಭಾಗದ ನಮ್ಮ ಸಾಯಿ ಪರಿವಾರ ಬೊಕ್ಕ ಬೇತೆ ಸಂಘ ಸಂಸ್ಥೆದ ಮಾತಾರ್ನೆಲ್ಲ ಇಲ್ಲಲು ಆ ಒಂಜಿ ಸಂದರ್ಭದ ಸಾಕ್ಷಾತ್ಕಾರನಾಗ ಬೋಡದು ಒಂಜಿ ದೈ ನಡ್ಪುನಂಚಿನ ಕಾರ್ಯಕ್ರಮ ಆಯೋಜನೆ ಮಲ್ತ ಇನಿ ಚಂದ್ರಶೇಖರ್ ಉಚ್ಚಿಲ್ನ ವಿಶಾಲವಾಯಿನಂಚಿನ ಈ ಒಂಜಿ ಇಲ್ಲದ ಜಾಲ್ಡ್ ಎಂಕುಲು ಆಯೋಜನೆ ಮಲ್ದ ಈ ಒಂಜಿ ಸಂದರ್ಭಡು ಎಂಕುಲೊಟ್ಟಿಗೂ ಮಸ್ತ್ ಸಹಕಾರ ಸಮಾಜದ ಕೆಲಸ ಮಲ್ದೊಂದು ಪುನಂಚಿನ ಬೇತೆ ಸಂಘ ಸಂಸ್ಥೆದ ಒತ್ತಾರೆ ಧಾರ್ಮಿಕ ಸಾಮಾಜಿಕವಾದ ಕೆಲಸ ಮಲ್ಪುನಕ್ಲ ನಮ್ಮ ಒಟ್ಟುಗಿಲೇರು ಅಕ್ಲೊಂಜಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ನೂದು ದೈನ್ ಕೊನ ಇದೆ ನೂದು ಇಲ್ಲಲಿನಿ ನಡ್ಪುನಂಚಿನ ಕಾರ್ಯಕ್ರಮ ಯೋಜನೆಯನ್ನು ಪಾಡ್ದ ಸಾಯಿ ಪರಿವಾರದ ಲೆಕ್ಕೋಡು ಅಂಚನೆ ಈ ಕಾರ್ಯಕ್ರಮಡ್ ನಮ್ಮ ಕಾರ್ಯಕ್ರಮ ಪೂರಕವಾದ ಎಂಕ್ಲೆಗ್ ದೈ ದೀವಾಡು ದೈತ ಒಂದು ಪೂರ ಪೋಷಣೆಗಾಡು ಮಾತಿಕ್ಲ ವ್ಯವಸ್ಥೆ ಮಲ್ತುಕೊಂಡಂಚಿನ ಚಂದ್ರಶೇಖರ್ ಉಚ್ಚಿಲುಲ್ಲೇರು ಅರೆಗೆ ಸಾಯಿ ಪರಿವಾರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ಅಂಚನೆ ಇನಿ ದೇವಸ್ಥಾನದ ವತಿ ಇರ್ದು ಇನ್ನು ಒಂಜಿ ಅಲ್ಪ ಈಶ್ವರದ ಸನ್ನಿಧಾನದ ಬಿಲ್ಲೋ ಪತ್ರ ದೈಲ್ನ ನಡ್ಪುನಂಚಿನ ಕಾರ್ಯಕ್ರಮ ಆಯೋಜನೆ ಮಲ್ತ ಐತ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಶಂಕರ ಭಟ್ರುಲ್ಲೇರು ಶಂಕರ್ ಶಾಂತಿ ಇಲ್ಲೇರು ಭವಾನಿ ಶಂಕರ್ ಶಾಂತಿ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ಅಂಚನೆ ನಮ್ಮ ಸೋಮೇಶ್ವರ ಪುರಸಭೆದ ಅಧ್ಯಕ್ಷರ ಅಂಚಿನ ರಾಜೇಶ್ ಉಚ್ಚಿಲುಲ್ಲೇರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಎಂಕಲ ಮಹೇಶ್ ಕೊಲ್ಲಿಯಲ್ಲೇರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂದಿಲ್ಲ ವಿಶೇಷವಾದ ಎಂಕಲ ಸಾಯಿ ಪರಿವಾರ ಸಂಸ್ಥೆದ ಒಂಜಿ ಉತ್ಸಾಹಿ ಸಂಚಾಲಕಿಯರಾದ ಪುನಂಚಿನ ಕಿಶೋರು ಮಂಚಿಲ್ಲೇರು
ಅವೆಲ್ಲಕನೆ ಪುರುಷೋತ್ತಮ ಕಲ್ಲಾಪುಲ ಐತ ಒಂಜಿ ಸಂಚಾಲಕರು ಅವೆಲ್ಲಕನೆ ಈ ಒಂಜಿ ಸಂದರ್ಭಡು ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಸದಸ್ಯರ್ನಕಲು ಹಿಂದೂ ಯುವ ಸೇನೆ ತೊಕ್ಕೋರದ ಸದಸ್ಯರ್ನಕಲು ಅವೆಲ್ಲಕನೆ ಕೌನ್ಸಿಲರ್ ರವಿಚಂದ್ರ ಗಟ್ಟಿಲ ನಮ್ಮೊಟ್ಟುಗುಲ್ಲೇರು ಅಂಚನೆ ಇಪ್ಪದಂಚಿನ ಮಾತ ಗಣೇಶ್ ಕುಂಪಲ ಉಲ್ಲೇರು ಹರೀಶ್ ಅಣ್ಣಲ್ಲೇರು ಹರೀಶ್ ಉಚ್ಚಿಲ್ ಉಲ್ಲೇರು ಅವೆಲ್ಲಕನೆ ಪುರುಷೋತ್ತಮ ಗಟ್ಟಿ ಉಲ್ಲೇರು ಅಂಚಿನ ಮಾತೆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಪ್ರಕೃತಿದ ಆರಾಧಕ್ಕೆ ಪ್ರಕೃತಿದ ಮಡಿಲೇ ಬುಳೆಯುಂದುಪ್ಪುನಂಚಿನ ವ್ಯಕ್ತಿ ಮಾಧವ್ ಉಲ್ಲಾಲ್ರು ಇನ್ನು ಕಾಂಡೆಲ ಕುಂಪಲ ಬಾಲಕೃಷ್ಣ ಮಂದಿರದ ವತಿರಿದು ಸಾಲು ಮರ ನಡಪುನಂಚಿನ ಕೆಲಸಡ್ಲ ಉಲ್ಯ ಕಂಡ ಹಾಜರ ಗಂಟೆಗೆ ಬತ್ತದ ಸೇರಿದೇರು ಅವೆಲ್ಲ ಇತ್ತೆ ರಡ್ಡು ಕಾರ್ಯಕ್ರಮ ನಮ್ಮೊಟ್ಟು ಕೂಡ ಕಾರ್ಯಕ್ರಮ ಸೇರಿರು ದಯಪಂಡ ಒಂಜಿ ನಮ್ಮ ಎಪ್ಪಲ ತೊಟ್ಟಿಲ್ಡು ಮಲ್ಲ ಆತನಾಗ್ಲ ಆರು ದೈತ ಮುದ್ದೇಳ್ನೆ ಮಲ್ಲ ಆತನ ರಂಚಿನ ಮಾಧವಣ್ಣೆ ಪರಿಸರವಾದಿ 2200 ದೈನ್ ನಂತೂರು ತಲಪಾಡಿರ್ದು ನಂತೂರು ಮುಟ್ಟ ಅರ್ನ ಒಂಜಿ ಪರಿಶ್ರಮ ಬೇತೆ ಬೇತೆ ಸಂಘ ಸಂಸ್ಥೆ ಸಹಯೋಗಡಾರು ನಡ್ಪುನಂಚಿನ ಕೈಂಕರ್ಯ ಡೈ ತೊಟ್ಟುಗು ಪೋಷಣೆ ಮಲ್ಪುನಂಚಿನ ಕೆಲಸ ಮಲ್ತನ ಜವಾಬ್ದಾರಿ ತಂದನಾರು ಈ ಒಂಜಿ ದೈತ ಬಗ್ಗೆ ಮಾತ ದೈತಲ ಬಿತ್ತಿರ್ದು ಬತ್ತಡ ದೈ ಮುಟ್ಟಲ ಐತ ಹಿರೇ ತುಂಡಾರು ಪರಿಚಯ ಮಲ್ಪುನಂಚಿನ ವ್ಯಕ್ತಿತ್ವದ ಮಾಧವ್ ಉಳ್ಳಲ್ರಿಗೆ ಚಂದ್ರಶೇಖರ್ ಉಚ್ಚಿಲ್ ಶಾಲು ಬಾರದು ಗೌರವ ಮಲ್ಪಡ ವಿನಂತಿ. ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀ ಭವಾನಿ ಶಂಕರ್ ಶಾಂತಿ, ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶ್ರೀ ಮಹೇಶ್ ಕೊಲ್ಯ, ಪರಿಸರವಾದಿ ಶ್ರೀ ಮಾಧವ್ ಉಳ್ಳಾಲ್ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಪುರುಷೋತ್ತಮ್ ಕಲ್ಲಾಪು, ಹರೀಶ್ ಉಚ್ಚಿಲ್, ಪುರುಷೋತ್ತಮ್ ಗಟ್ಟಿ, ಕಿಶೋರ್ ಮಂಚಿ, ಅತುಲ್ ಬಗಂಬಿಲ, ದೀಕ್ಷಿತ್ ಪೂಜಾರಿ, ಪ್ರದೀಪ್ ಶ್ರೀಯಾನ್, ಪ್ರವೀಣ್ ಕೊಲ್ಯ, ದಿನೇಶ್ ಕಾಪಿಕಾಡ್, ಶಾವಿತ್ ಉಚ್ಚಿಲ್ ಇಂಚಿತ ಪ್ರಮುಖರು ಪಾಲ್ಪಡೆದಿದ್ದರು.